ಕಾಡು ಗುಡ್ಡೆ ಒಂದು ಬೀಚ್ ದಪ್ಪಿದೆ ಇವತ್ತು ನಾವು ಹೊಲ್ದಲ್ಲೇ ಪೂರ ಕಾಡು ಗುಡ್ಡೆ ಮಲ್ಪ ಒಂದು ಆಲೈತು ಒಂದು ಪೂರ ಆಯಿಲ್ದ ಟ್ಯಾಂಕ್ ಒಂದು ಪೂರ ಮಲ್ಲ ಮಲ್ಲ ಉಂಟು ಟ್ಯಾಂಕ್ ಒಂಜಿ ಇರುವ ಮಾಳಿಗೆ ಬಿಲ್ಡಿಂಗ್ ಆತ ಹೈಟ್ ಉಂಡು ಅವು ದೂರ ಝೂಮ್ ಅಂತ ತೆಗಿತೀನಿ ನಲ್ಲ ಮಂತುಡು ಸುಮಾರು ಐನ್ 10 ನಿಮಿಷದ ಆದಿ ಮಿಟ್ಟಲ್ಲ ಅವೇ ತೋಜುಂಡು ಪೂರ ಆಯಿಲ್ದ ಮಲ್ಲ ಕಂಪೆನಿ ಉಂಟು ಮಲ್ಲ ಮೊದಲು ಒಂದು ಮಲ್ಲ ಉಂಟಲ್ಲ ಮಸ್ತ್ ಉಂಟು ರಡ್ಡು ಸೈಡ್ಲ ಉಂಟು ಆಯಿಲ್ದ ಕಂಪೆನಿ ಆಯಿಲ್ ಹಂಗೆ ಗೊತ್ತಿಜ್ಜಿ ಮಾತ್ರ ಅಂಗಲಿಗಿತ್ತೆ ಅಡೇ ಪೋಡಿದ್ದೆ ಆತು ದೂರ ಮೊದಲೊಂಜಿ ಬ್ರಿಡ್ಜ್ ತೋಜು ಅಂತ ಸುಮಾರು ಒಂಜಿ ಅರ್ಧ ಗಂಟೆ ಅದೇ ಆ ಬ್ರಿಡ್ಜ್ ಅಡಿ ಉಂಟ ಪೋಡು ಮುಂಚೆಲ್ಲ ಭತ್ತ ಮುಟ್ಟಿ ಮತ್ತು ಭತ್ತ ಐತೆ ಬೀಚ್ ಸೈಡ್ ಒಂಚೂರು ಕುದೊಂದ ಬಿಯರ್ ಪಾಡ್ದೆ ಅಂತ ವೀಡಿಯೋ ಮಲ್ತದೆ ಬೊಕ ಪಿದಾಡ್ಗ ಬಂದು ಚೂರು ರಶ್ ಇತ್ತುಂಡ ಆಪೆ ಸೈಡ್ ಮಕ್ಕಳೆಲ್ಲ ರಶ್ ಇತ್ತು ಚೈನಾದಾಗಲ್ ಬರ್ತಾರೆ ಫೋಟೋಶೂಟ್ ಮಾಡ್ತಾರೆ ಚೈನಾದಾಗಲ್ಲ 2-3 ಜನ ಅಲ್ಲೇ ಚಿಕನ್ ವಿಂಗ್ಸ್ 4 kg ಚಿಪ್ಸ್ ಉಂಟು 20,000 ರೂಪಾಯಿ ಮೊತ್ತ 20,000 ರೂಪಾಯಿ 20,000 ತೊಂದರೆ ಐತಿ ಇನ್ನು ಮಾರನೇ ನಾನಿದೆ ಡ್ಯೂಟಿ ಇದೆ ರೆಸ್ಟೋರೆಂಟ್ ಇಲ್ಲಿ ಬೇರೆ ಹೋಗ್ತದೆ ಇಲ್ಲಿ ಅಂಕಲ್ನ ಶೇಪ್
ಚಿಕನ್ ಸ್ವಲ್ಪ ಚೈನೀಸ್ದೇ ಮಲ್ತೊಂದಿಲ್ಲೇರು ಕ್ರಿಸ್ಪಿ ಚಿಕನ್ ತಂಜಾನಿಯದಾರು ಇಲ್ಲಿ ನಮ್ಮ ಚೈನೀಸ್ ಫಾಸ್ಟ್ ಫುಡ್ದ ಅಂಕಲ್ ನಮ್ಮಲ್ತ ಡೆಸರ್ಟ್ ಐಟಮ್ ವಾಫಲ್ಸ್ ನೆಟ್ಟು ಮಸ್ತ್ ಫ್ಲೇವರ್ ಉಂಡು ಬೇತೆ ಬೇತೆದ ನಾನು ಫೋಟೋ ಪಾಡ್ದೆ ತುಳಿನಿಗೆ Chef Stefan, do you know what it is? I don't know. Now don't touch anything, huh? You already won this one. No touch. ನಿಗುಲು ಎಣ್ಣೆ ರೇಗೆ ಅವು ಏನೋ ಬೊಟ್ಟೊಂದಿಲ್ಲ ಅಂತಂದು ಆ ಮಾಸ ಬೊಟ್ಟೊಂದಿಲ್ಲ ಅವು ಆಯ್ತು ಒಂದು ಸ್ಟೇಕ್ದಲ್ಲೇ ಕಾವಲ್ಲ ಅದೆಲ್ಲ ಗೊತ್ತುಂಡು ಚಿಕನ್ ಅವೆಲ್ಲ ರೆಡಿ ಮಾಡ್ತಾರೆ ಈಗಲಿತ್ತೆ ತೊಗೊಂಡಿಲ್ಲ ಒಂದು ಕೋರಿ ಐತೆ ಕೋರಿನೈತೆ ಎಂಚ ಒಂದು ಎಂಚನೈತೆ ರೌಂಡ್ ಸ್ಟೇಕ್ ಎಂಚ ಒಂದು ನನಗೆ ತೋಜವೇನ ಒಂಜಿ ಲೆಗ್ ಪೀಸ್ಲ ಬ್ರೇಸ್ ಪೀಸ್ಲ ಒಂದು ಬೋನ್ಲೆಸ್ ಒಂದು ಎಂಕಲೆ ಮಲ್ಪ ಬೋನ್ಲೆಸ್ ಬರ್ತೀನಿ ಎಂಕಲ್ ಬೋನ್ಲೆಸ್ ಮಲ್ಪ ಮಲ್ಪಿದೆ ಬೋನ್ಲೆಸ್ ಮಲ್ಪದೆ ಬತ್ತಾಡ್ತೀನಿ ಎಂಕಲ್ ಆಯ್ತು ಹೆಂಗೆ ಬೊಟ್ಟದಾಯ್ತು ಮತ್ತು ಕೆಲವರಿಗೂ ಗೊತ್ತುಂಡು ಎಂಕಲ್ನಂತ ಬೇಲೆ ಮಲ್ತಿನಾಗೆಲ್ಲ ಕೆಲವರಿಗೂ ಗೊತ್ತುಂಡು ಎಂಕಲೆಗ್ಲ ಒಂಚೂರು ಗೊತ್ತಾಡ್ಬಂದು ತೋಜವನಿ ಇಂಚ ಅಂದದ್ದು ಅದಕ್ಕೆ ಪಕ್ಕ ಬೇತೆ ಮ್ಯಾರಿನೇಷನ್ ಪೂರ ಮಲ್ಪಿರಂಡು ಮಸಾಲ ಪೂರ ಅವನಿಗಲಿಗೆ ನೆಕ್ಸ್ಟ್ ಒನ್ ಟೈಮ್ ತಿಕ್ಕಿನದಾಗ ಏನು ವಿಡಿಯೋ ಮತ್ತೆ ನಿಗಲೆ ತೋಜ ಏನ ಪೂರ ಮಸಾಲ ಪಾಡ್ವೇರ್ ಪಂಡಿದೆ ಒಂದು ಎಂಕಲ್ ಅವೇ ಐಟೆ ಗೊತ್ತಿಲ್ಲ ಸುತ್ತಿಗೆ ಲೆಕ್ಕನೆ ಹೆಮಾರ್ ಮೀಟ್ ಹೆಮಾರ್ ಪಡ್ತೇನೆ ಇಂಥ ಮೀಟ್ ಹೆಮಾರ್ ಪೂರ ಬೊಟ್ಟು ದೀತೈತೆ ಒಂದು ಸಿಸ್ಟರ್ ಸಾಸ್ ಒರಿಗೋನಿ ಹೊಸ ಮಸ್ಟರ್ಡ್ ಸಾಸ್ ಸಿಸ್ಟರ್ ಸಾಸ್ ಬಂದು ಅವು ಪುಳಿತಾನೆ ಇದೆ ಲೆಕ್ಕ ನಮಗೆ ಪುಳಿಯಲ್ಲ ಮಸ್ಟರ್ಡ್ ಬಂದ ನಮ್ಮ ಒಂದು ಸಾಸಿವೆ ಆಯ್ತಾನೆ ಮಸಾಲ ಸಾಸಿವೆ ಪೀಸಿದ್ದೀನಿ ಒಂದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟು ಮತ್ತೊಂದು ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್ ಒಂದು ಉಪ್ಪು ಮಾಡಿದೆ ಫಸ್ಟಿಗೆ ಆಮೇಲೆ ಪಾಡು ಮಾಡ್ತೀವಿ
ನಂಗೆ ಏತ್ ಬೋಡಾತ್ ಪಾಂಡಸೆ ಒಂದೊಂಚೂರು ಲೆಕ್ಕದನೆ ಪಾಂಡಸೆ ಅಂಕಲ್ ಪಕ್ಕ ಒಂದೇನೊಂಚೂರು ಪಾಂಡಸೆ ಚೂರು ಪುಳಿತು ಒಂಚೂರು ಪಕ್ಕ ಒರಿಗೋಣ ಮಿಕ್ಸ್ ಮಲ್ತಾಂಡು ಎರಡು ಒಂದು ಕೋರಿನ ಇಕ್ಕಬಾರ್ದು ರೆಡ್ ಒಂದು ಮಲ್ತ ಮಿಕ್ಸ್ ಮಲ್ತದೆ ಮ್ಯಾರಿನೇಷನ್ ಮಲ್ತಾಂಡು ಆಂಡು ಆತೆ ಅವೆರಡು ಪಕ್ಕದೆಲ್ಲ ಜಾಸ್ತಿ ಒಂದಿಚ್ಚೆ ಮ್ಯಾರಿನೇಷನ್ ಮಲ್ತನ ದೀಪಿನಿ ಇದಕ್ಕೆ ಗ್ರಿಲ್ ಮಾಡ್ಕೊಂಡಿಲ್ಲ ಚಿಕನ್ ಬಾಡಿ ಐತೆ ಚಿಕನ್ ಮತ್ತು ಮಟನ್ ಲ್ಯಾಮ್ ಪ್ರಾನ್ ಐತೆ ಇದು ಒಂಜಿ ಮಾತ್ರ ಚಿಕನ್ ಇತ್ತು ಕಬರ ಲ್ಯಾಮ್ ಕೂಡ ಲ್ಯಾಮ್ ಮಟನ್ ಕೂಡ ಐತೆ ಎಣ್ಣೆ ಅವು ಕಪ್ಪು ಕಪ್ಪು ಹೌದಾಲಕ್ಕೆ ಸಾಯಿಗೆ ಪಾಡ್ದೆ ನೋಡ್ಕೊಂಡು ಗ್ರಿಲ್ ಮಾಡ್ತೀನಿ ಕಲ್ಲಂಟ ಬೇಲೆ ಮಲ್ತಿನಾಗಲ್ಲಿ ಕೂಡ ಗೊತ್ತುಂಟ